ಧನ ಸಹಾಯ ಅತ್ಯಗತ್ಯ. ಆದ್ದರಿಂದ ಮುಂಭಾಗದಲ್ಲಿ ಕೌಂಟರ್ ಇದೆ, ನಿಮ್ಮಿಂದಾದಂತಹ ಸಹಾಯವನ್ನು ನೀಡಿ ಯಕ್ಷಗಾನವನ್ನು ಅಣ್ಣನ ಕಾಣುತ್ತಾ ಅಣ್ಣ ಎಲ್ಲಿರುವೆ ಎಲ್ಲಿರುವೆ. ಹಾಯ್ ಹಲೋ ನಮಸ್ತೆ, ವೆಲ್ಕಮ್ ಟು ಒನ್ ಆಫ್ ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮಕುಟ್ಲ ತುಳು ಕಾಸ್ಟ್ ಲಾಗ್. ನಮ್ಮ ಇನ್ನು ಅಸೆಗೋಳಿದಲ್ಪುಲ್ಲ ಮುಲ್ಪ ಶ್ರೀದೇವಿ ಅಗ್ನಿಕಲ್ಲೂಟಿ ಪನ್ಪಿನ ಒಂದು ಯಕ್ಷಗಾನ ನಡತುಂಡು. ವೀಡಿಯೋ ಸ್ಟಾರ್ಟ್ ಮಲ್ಪದು ಮೇರ್ ಬತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜಿರ್ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನೆಲ್ ಇರ್ಬತ್ತೆ ಸುರು ತೊಂದುಲಿ ರೇರ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಜಿರ್ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಿನ ಸೈಡ್ ನಂಜು ಬೆಲ್ ಬಟನ್ ಡವೆ ನಂಜು ಪದೇ ಪದೇ ಪ್ರೆಸ್ ಮಲ್ಪಲೆ ದೇಪನ ನೆಕ್ಸ್ಟ್ ಲಾಗ್ ಪರ್ ನನಗೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಪ್ಪ ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಬೆಲೆ. ನಮ್ಮೊಟ್ಟಿಗೆ ಈ ಯಕ್ಷಗಾನದ ಸಂಚಾಲಕರಿರಲಿ ರಾಡೆ ಪಾತಿರ್ಪಾಗ ಇದನ್ನ ಪುದರ್ ಬೆಂಕಿನಾಥೇಶ್ವರ ಮೇಳದ ವ್ಯವಸ್ಥಾಪಕರು ಸುರೇಂದ್ರ ಮಲ್ಲಿ ಗುರುಪುರ. ಈ ಯಕ್ಷಗಾನದ ಬಗ್ಗೆ ಯಕ್ಷಗಾನವನ್ನು ಪ್ರಾಚೀನ ಐತಿಹಾಸಿಕ ಸಾಂಪ್ರದಾಯಿಕ ಕಲೆ. ಈ ಯಕ್ಷಗಾನ ನಂಬುದು ಅವಿಯೇತು ಕಲಾವಿದೆಯನ್ನ ಕುಟುಂಬ ಬದುಕೊಂದುಂಡು. ಈ ಕಲೆ ಬೊಕ್ಕ ಕಲಾವಿದರು ಒರಿಯುಡುಂದಾಂಡ ಈ ಕಲೆಯನ್ನು ಗೊಬ್ಬವನಕಲು ಪಂಡ ಮಲ್ಪವನಕಲು ಬೋಡು. ಕಲಾ ಸೇವಕಿಯರು ಇಜ್ಜಿಂದಾಂಡ ಕಲಾವಿದರನ್ನ ಬದುಕು ಶೂನ್ಯ ಆದ ಬೋಪುಡು. ಕಲೆತ ಬಗ್ಗೆ ಎಡ್ಡೆ ತೆರಿದು ಐತ ಬಗ್ಗೆ ಗೊತ್ತು ಬಾಕಿ ಮಾತೆಲ್ಲ ಗೊತ್ತಾಪಿಲೆಕ ಮಾತ ಕಲಾಭಿಮಾನ ಸಾಕಾರ ಮಾಡ್ತಂಡ ಮಾತ್ರ ಈ ಕಲೆ ಒರಿಯರ ಸಾಧ್ಯ ಉಂಟು. ಕಲೆಟ ಅವಿಯೇತೋ ಪ್ರಭೇದ ಉಂಡು. ದಯಪಂಡ ಕೆಲವು ಮಲ್ಲ ವ್ಯವಸ್ಥಿತವಾಯಿನ ಮೇಳ ಉಂಡು. ವ್ಯವಸ್ಥಿತವಾಗಿನ ಮೇಳಗೂ ಆಜಿ ತಿಂಗೋಲ್ನ ಪರಕೆ ದಾಟ ಬುಕ್ಕಿಂಗ್ ಉಂಡು. ಆಂಡ ಕೆಲವು ಉದಾಹರಣೆಗೆ ಅವಿಯೇತು ಕೆಲವು ಮೇಳ ಉಂಡು. ಐಕ್ಲೆ ದಿನೋಲ ಆಟ ಒಪ್ಪುಜಿ ಐಟ್ ಕಲಾಭಿಮಾನಿಲು ಕಲಾ ಪ್ರೋತ್ಸಾಹಕರು ಅಕಲ ಸಹಾಯ ಹಿಡ್ದೇ ಆಗ್ಲಿ ಬಡ ಪರಕೆದ ಆಟ ನಡಪ ಎತ್ತನದ ಕಲಾಭಿಮಾನಿಲು ಆ ಅಂಚಿನ ಮಾತ್ರ ಮೇಳನ ಗುರ್ತ ಮಾಡ್ತದೆ. ಆಟ ಗೊಬ್ಬರ ಅವಿಯೇತು ಬಡ ಕುಟುಂಬದ ಕಲಾವಿದರು ಒರಿಯರ ಸಾಧ್ಯ ಉಂಟು. ಏತು ವರ್ಷದಿಂದ ಸೇರು ಮಲ್ತದ್ದು ಯಾನು ಒಂಜಿ ಮೇಳದ ವ್ಯವಸ್ಥಾಪಕ ಆದ 21 ವರ್ಷ ಆಡು. ಕಲಾವಿದೆ ಆದ 35 ವರ್ಷ ಆಡು. ಯಕ್ಷಗಾನ ಇಂದು ಬಣ್ಣ ಮೇಳ ಬಿದಾಡ್ದ ಎಂಗ್ಲ ಮೇಳ ಈ ಸರ್ತಿ 2023-24ನೇ ತಿರುಗಾಟ ನವಂಬರ್ 20 ಸ್ಟಾರ್ಟ್ ಆಟ. ಈ ನಿತ್ಯ ತಾರೀಕು 22 ನಿರಂತರ ನಡೆತುಂಡು. ಓಕೆ, ಧನ್ಯವಾದ. ಪ್ರಕಟವಾಯಿತೆ ಎನ್ನ ಸ್ವಪ್ನವು ಇಂದು ಪ್ರಕಟವಾಯಿತೆ ಎನ್ನ ಸ್ವಪ್ನವು. ನಮ್ಮೊಟ್ಟಿಗೆ ಈ ಯಕ್ಷಗಾನದ ಭಾಗವತರು ರಾಡೆ ಪಾತಿರ್ಪಾಗ ವಿದ್ಯುತ್ ಸಿಟಿ ಆಕಾಶ ಭವನ ಪ್ಲೇಸ್ ಹೋಗಿಲ್ಲ ಏನು ಆಕಾಶ ಭವನ ಮಂಗಳೂರು ಇರು ಭಾಗವತಿಗೆ ಯಕ್ಷಗಾನದ ಭಾಗವತಿ ಯಕ್ಷಗಾನದ ಬಗ್ಗೆ ಯಕ್ಷಗಾನದ ಬಂಡ ಏನಂಜಿ ಸ್ವಲ್ಪ 24 ವರ್ಷದಿಂದ ಯಕ್ಷಗಾನ ಮೇಳ ತಿರುಗಾಟ ಮಾಡಿದ್ದಿಲ್ಲ. ಒಂಜಿ 18 ವರ್ಷದ ನಾನು ವೇಷಧಾರಿ ಇತ್ತಂಜಿ 18 ವರ್ಷದಿಂದ ಭಾಗವತಿ ಅದಿಲ್ಲ ಬೊಕ್ಕ ಭಾಗವತಿ ಗತ್ತಂದೆ ಲೀಲಾವತಿ ಭಯಪಡ ದೇವನ್ಗಿನ ಅರಡ ಭಾಗವತಿಗೆ ಕಲ್ತದ್ದು ಅವಕ್ಕ ಯಕ್ಷಗಾನ ಮೇಳ ಭಾಗವತಿ ಕಲ್ತಾನೆ. 2 ಶರತ್ ಕುಮಾರ್ ಕದ್ರಿ ಬಂದ ನಾಟ್ಯ ಕಲ್ತದ್ದು ವೇಷ ಮಂತದಿತ್ತೆ. ಐವಕ್ಕ ಪ್ರಸಂಗ ಬರ ಶುರುವಂತೆ ಸುರುತ ಪ್ರಸಂಗ ಕಾಳ ಬೈರ ಐವಕ್ಕ ಮೈಮೇದ ಅಂತ ಐತೆ ಅವೇನ ಪೂಜಾ ಆಯ್ನ ಪಂಡ 2 ಸಾವಿರ ಪ್ರಯೋಗ ಆಯ್ನ ಎರಡರಿಂದ ಕಲಾವಿದರನ್ನ ಸಪೋರ್ಟ್ ಹತ್ರ ಪ್ರಸಂಗ ಮಿತ್ತು ಮಾಡು ತುಂಬ ತಳಕಳ ಮೇಳ ಬೆಂಕಿನಾಥೇಶ್ವರ ಮೇಳ ಇಲ್ಲಿ ಒಂದೇ ಮೇಳ ಬಂಡ ಇದನ್ನ ಚಿಕ್ಕಪ್ಪನ ಮೇಳ ಈ ಮೇಳ ನೆಟ್ಟಿಲ್ಲ ಎತ್ತ ಆಯ್ನ ಮ್ಯಾನೇಜ್ಮೆಂಟ್ ಬಂತಂದು ಈ ಮೇಳ ಈ ಮೇಳ ತಿರುಗಾಟ ಬಂತಂದು ಇದು ಈ ಪ್ರಸಂಗ ಅಗ್ನಿಕಲ್ಲು ಉಂಟು. ಇನ್ನು ಒಂದು ಬಾರದ ಈ 3 ವರ್ಷ ಆಟ ಅಂದು ಒಂದು ಚಾಲ್ಕಿಡ ಪ್ರಸಂಗ ಉಂಟು. ಈ ಪ್ರಸಂಗ ಕಲಾವಿದರ ಬಣ್ಣ ಹಿರಿಯ ಕಲಾವಿದರು ಡಿ ಮನೋಹರ್ ಕುಮಾರ್, ಗೋಲಾರ ಸುಭಾಷ್ ಶೆಟ್ಟಿ, ಸುರೇಂದ್ರ ಮಲ್ಲಿ ಗುರುಪುರ, ಹಾಸ್ಯದಾಗ ಮಿಜಾರ್ ತಿಮ್ಮಪ್ಪಣ್ಣೆ, ಸಂದೇಶ್ ಬೆಳ್ಳೂರು ಇಂಚಿನ ಕಲಾವಿದರು ಎತ್ತಿನ ಮೇಳ ಇತ್ಯಾದಿ ಕಲಾವಿದರು ಎತ್ತಿನ ಮೇಳ ಎಡ್ಡೆ ರೀತಿರ್ಬೋದು. ಈ ಪ್ರಸಂಗ ಬಂಡ ಈಕ್ವಲ್ ಕತೆ ಬರೋನಾಗ ಕಲಾವಿದರ ಅಂಚಿಂದ ಒಂಜಿ ಪಾತ್ರ ಕಲಾವಿದರನ್ನ ಒಂಜಿ ಸಪೋರ್ಟ್ ಮಾಡಬೇಕು ಅಂಚಿಂದ ಕಲಾವಿದರು ಈ ಮೇಳ ಉಳ್ಳಿ ಅಂಚಾದ ನಮ್ಮ ಪ್ರಸಂಗ ಎನ್ನ 10 ಪ್ರಸಂಗ ಆಯ್ನತ್ ಒಂಜಿ 10-12 ಪ್ರಸಂಗ ರನ್ನಿಂಗ್ ಉಂಟು. ನೆಕ್ ಮತ್ತೆ ಕಲಾವಿದರ ಸಪೋರ್ಟ್ ಇರೋದ್ರ ಏನ ಒಂಚೂರು ದುಂಪು ಒಂದು ಮೇಳ ಈ ಪ್ರಸಂಗ ವರ್ಷ ಒಂಜಿ 2 ಪ್ರಸಂಗ ಬರೀ ಒಂದು. ಓಕೆ.
ಓಕೆ ನನ್ನೆಲ್ಲ ಎಡ್ಡೆ ಪ್ರಸಂಗ ಬರೆಯುದು ಪುಲ್ಲೆ ಓಕೆ ಶ್ರೀದೇವಿ ಅಗ್ನಿ ಕಲ್ಲುಟ್ಟಿ ಪನ್ಪಿನ ಒಂದು ಯಕ್ಷಗಾನ ನಡೀತೊಂದು ಆಯ್ತು ಪಾತ್ರಧಾರಿ ಉಳ್ಳೇರು ಸಂದೇಶ್ ಬೆಲ್ಲೂರು ಪಂದಾಟ ಪಾತಿರ್ಪಾಗ ಸರ್ ನಮಸ್ಕಾರ. ನಮಸ್ತೆ. ಯಕ್ಷಗಾನದ ಬಗ್ಗೆ ಒಂಚೂರು ಬನ್ನಿ. ಇನ್ನಿಂದ ನಮ್ಮೂರು ಅಸೈಗೋಳಿಡು ಶ್ರೀದೇವಿ ಅಗ್ನಿಕಲ್ಲುಟ್ಟು ಎಂದು ಯಕ್ಷಗಾನ ಪ್ರಸಂಗ ಅವನುಂಡು ಶ್ರೀ ಬೆಂಕಿನಾಥೇಶ್ವರ ಮೇಳದ ಇನ್ನೆರಡು ಸುಮಾರು ಮಹಿಮೆದ ಮಂತ್ರದೇವತೆ ಅದಕ್ಕೂ ಸತ್ಯದ ಸ್ವಾಮಿ ಕೊರಗಜ್ಜ ಅದಕ್ಕೂ ಸುಮಾರು ದೈವದ ಪ್ರಸಂಗಲು ಪ್ರದರ್ಶನ ಕೊಡ್ತಾ ಇನಿ ಶ್ರೀದೇವಿ ಅಗ್ನಿಕಲ್ಲುಟ್ಟು ಮಣ್ಣಂದ ಕಾಳಮ್ಮ ಬೊಕ್ಕ ವೀರ ಕಲ್ಕುಟ ಮಾಯ ಅದು ಕಲ್ಲುಟ್ಟಿ ಕಲ್ಕುಟ ಏನಂಚಿನ ಒಂಜಿ ಕತೆ ಬಾರಿ ಪೊರ್ಲುಡು ನೆರಡು ತುಂಬಲ ಪ್ರದರ್ಶನ ಆಗ್ತದೆ ಅಂತ ಅದು ಇನ್ನಿಲ್ಲ ಸುಮಾರು ಜನಗಳು ಬೈದಾರಿ ಈ ಪ್ರಸಂಗನ ತೂವಡ ಮಾಡಿದ್ವಿ ಕಲಾವಿದರೆಲ್ಲ ಆತೆ ಇಂಟ್ರೆಸ್ಟ್ ಉಳ್ಳೇರು ಅಂತ ಅದು ಇನಿ ಪ್ರಸಂಗ ಎಡ್ಡೆ ರೀತಿ ಆಪುಣ ಅನ್ಪಿನ ದೇವರನದ ಎಟ್ಟು ಎಂಗ್ಲನತ್ತು ಎಡ್ಡೆ ರೀತಿ ಆಪುಣ ಅನ್ಪಿನ ನಿರೀಕ್ಷೆ ಉಂಟು ఆయన ಹತ್ರ ಇರಿಗೊಂದು ಯಕ್ಷಗಾನ ಮುಲ್ಪ ವ್ಯಾಪಾರದಿಂದ ಸ್ಟಾರ್ಟ್ ಅನ್ನೋದು ಯಾನು ಸ್ಟಾರ್ಟ್ ಮಾಡ್ತದೆ 14ನೇ ವರ್ಷ ಮಲಮಲ್ಲ ಕಲಾವಿದರು ಉಳ್ಳೇರಿ ಮನೋರಣ್ಯ ಉಳ್ಳೇರಿ ಬೊಕ್ಕ ಬೋಳಾರ ಸುಬ್ಬಯ್ಯ ಶೆಟ್ಟರು ಉಳ್ಳೇರಿ ಬೊಕ್ಕ ಆಸೆಯರು ಮಿಜಾರ್ ತಿಮ್ಮಬಾಸೆಯರು ಉಳ್ಳೇರಿ ಅಶ್ವಥಾಚಾರ್ಯ ಕೈಕಂಬುಳ್ಳೇರಿ ಸುಮಾರು ಜನ ಕಲಾವಿದರು ಉಳ್ಳೇರಿ ಟೋಟಲ್ ಮಂಡ ಯಕ್ಷಗಾನ ಮಂಡಿ ಬೊಕ್ಕ ಒಂಜಿ ಟೋಟಲ್ ಒಂಜಿ ಟೀಮ್ ಪ್ರದರ್ಶನ ಟೋಟಲ್ ಅದು ಒಂಜಿ ಯಕ್ಷಗಾನ ಮಾತೆಲ್ಲ ಸೇರಿದು ಮಿತ್ತುವ ನೈಟ್ ಏರ್ಲ ಅವರಿಗೆ ಅಕ್ಲು ಮಕ್ಕಳು ಒಂದಾಗ್ತದೆ ಅಂಚದು ನಮ್ಮ ಒಂಜಿ ಮಾತೆಲ್ಲ ಒಟ್ಟಿಗೆ ಅದು ಪ್ರದರ್ಶನ ಎಡ್ಡ ಮಲ್ಪನಾಗ ಒಂಜಿ ಖುಷಿ ಆಗೋದು ಬೊಕ್ಕ ಮಾತೆಲ್ಲ ದೇವರನದೇ ಪಂಡಿಲಕನಿ ಅಕ್ಕಳ ದೈವದ ಹತ್ರ ಆಟ ಮುಗಿನಾಗ ಜನಕ್ಲ ಎಡ್ಡೆ ಆತನ ಬಂದ್ಬಿರ ಒಂಜಿ ತೃಪ್ತಿ ಅಂಗಡಿ ಯಕ್ಷಗಾನದ ನನೊಂಜಿ ಪಾತ್ರಧಾರಿ ಇಲ್ಲಿ ರೈಡ ಪಾತ್ರ ನಮಸ್ಕಾರ. ಬೋಳಾರ ಸುಬ್ಬಯ್ಯ ಶೆಟ್ಟಿ. ಈ ಒಂದು ಯಕ್ಷಗಾನದ ಯಕ್ಷಗಾನ ತಿರುಗಾಟ 54 ವರ್ಷ ತಿರುಗಾಟ ಮೇಳೋಟ ಆಂಡು ಟೆಂಟ್ ಮೇಳ ಬಯಲಾಟ ಮೇಳ 54 ತಿರುಗಾಟ ಆಂಡು ಬೆಂಕಿಲ ಪ್ರಾಯ ಸಾಧಾರಣ 84 ಆಂಡು ಇತ್ತೆ 5 ವರ್ಷದೊಂದೆಟ್ಟು ಬೆಂಕಿನಾಥೇಶ್ವರ ಮೇಳೋಡು ವೇಷ ಮಲ್ತೊಂದುಳ್ಳೆ ವ್ಯಾಪಾರದಿಂದ ಒಂಜಿ ಸ್ಟಾರ್ಟ್ ಮಾಡ್ತಾರೆ ಓ ಯಕ್ಷಗಾನ ಯಾನು ಬಂತೆ ಮಲ್ಯಾಯ ಬಕ್ಕನೆ ಶುರು ಮಾಡ್ತೀನಿ ಜೋಕ್ಲಾ ಟಿಕೆಟ್ ಜಪ್ಪ ಹೋಗ್ತಿದ್ದೆ 5 ಬಕ್ಕನೆ ಶುರು ಮಾಡ್ತದೆ ಮತ್ತು ತಿರುಗಾಟ ಕುಂಟಾರ ಮೇಳ ಮಧೂರು ಮೇಳ ಸುಖದಘಟ್ಟ ಮೇಳ ಪುತ್ತೂರು ಮೇಳ ಇತ್ತೆ ಕರ್ನಾಟಕ ಮೇಳ ಕದ್ರಿ ಮೇಳ ಇತ್ತೆ ಸದ್ಯ ಎಟ್ಟು ಬೆಂಕಿನಾಥೇಶ್ವರ ಒಳ್ಳೆಯದು ಈ ಯಕ್ಷಗಾನದ ಇನ್ನೊಂದು ಎಟ್ಟು ಈ ಅಗ್ನಿ ಕಲ್ಲುಟ್ಟಿ ಬಂದ್ಬಿಟ್ಟು ಸಂಗೋಡು ಕಾರ್ ಕಾಳದ ಭೈರವರಸನ ಪಾರ್ಟ್ ಸಾಧಾರಣ ತುಳು ಪ್ರಸಂಗೋಡು ಮಾತ್ರ ರಾಜವೇಶ್ವರ ಪುರ ಮಲ್ಪೆ ಬೊಕ್ಕ ಪೌರಾಣಿಕೋಡು ಕೆಲವು ನಾಯಕನ ಪಾರಡು ಕಿರೀಟ ವೇಷ ನಾಟಕ ವೇಷ ಸಾಧಾರಣ ಪುರ ಮಲ್ಪೆ ಸಿರಿವೇಷ ಪೊಣ್ಣು ಬಣ್ಣ ಮತ್ತು ಮಲ್ತೊಂದಿತ್ತೆ ತುಂಬು ಶ್ರೀದೇವಿ ಅಗ್ನಿ ಕಲ್ಲುಟ್ಟಿ ಯಕ್ಷಗಾನದ ನನೊಂಜಿ ಪಾತ್ರಧಾರಿ ಇಲ್ಲಿ ರೈಡ ಪಾತ್ರ ನಮಸ್ಕಾರ. ಎನ್ನ ಪುತ್ರ ಅಭಿಜಿತ್ ಕುರ್ನಾಡು ಓಲ್ಪರ್ದು ಯಾನ ಮೂಲೆ ಕುರ್ನಾಡು. ಈ ಯಕ್ಷಗಾನ ಪಾತ್ರ ಎನ್ನ ಪಾತ್ರ ಕಲ್ಲುಟ್ಟಿನ ಪಂಡ ಘೋರ ರೂಪದ ಕಲ್ಲುಟ್ಟಿ ಇರಿಗೆ ಯಕ್ಷಗಾನ ವ್ಯಾಪಾರದಿಂದ ಸ್ಟಾರ್ಟ್ ಮಾಡ್ತಾರೆ. ಯಾನು ಸಾಧಾರಣ 7ನೇ ಕ್ಲಾಸ್ ರೂಪನ ಯಕ್ಷಗಾನ ನಾಟ್ಯಕ್ಕೆ ಸೇರಿದೆ ಸಬ್ಬಣಕುಡಿ ರಾಮಭಟ್ಟೆನ ಗುರುಕುಲು ಅಂಚ ಹವ್ಯಾಸ ಆದಿತ್ತನೇ ಒಂಜಿ ಮೇಳಡು ವೇಷ ಮಂತರ ಅವಕಾಶ ಮಂತು ಕೊಡ್ತೀರಿ ಅಂಚಾದ ಈ ಮೇಳದ ದನಿಕ್ಲೆಗ್ಲ ಒಟ್ಟಿಗೆ ಪುನಃ ಕಲಾವಿದರಿಗೆ ಮಾತಿರಿಗ್ಲೆ ನಾನು ಆಭಾರಿ ಆತುಲ್ಲೆ ಇಟ್ಟೆಡ್ ಅವಕಾಶ ಕೊರೊಂದುಲ್ಲೇರಿ ಪ್ರೋತ್ಸಾಹ ಕೊರೊಂದುಲ್ಲೇರಿ ಅಂಚ ಓಕೆ ಧನ್ಯವಾದ. ನಮ್ಮೊಟ್ಟಿಗೆ ಯಕ್ಷಗಾನದ ನನೊಂಜಿ ಪಾತ್ರಧಾರಿ ಉಳ್ಳೇರು ಆಡ ಪಾತಿರ್ಪಾಗ ಸರ್ ದನ್ನುಪೊಳಲಿ ಸರ್ ದನ್ನುಪೊಳಲಿ ಪೊಳಲಿ ಪೊಳಲಿ ಈ ಯಕ್ಷಗಾನ ಪಾತ್ರದ ನಾನೊಂದು ಕಲ್ಕುಡೆ ಮಲ್ತೊಂದಿದ್ದೆ ಕಲ್ಕುಡೆ ಬಂದ ಗೊತ್ತಾಡತ್ತೆ ತಕ್ಕಲು ಆಗಲೇ ಅನ್ಯಾಯ ಬಂದಕ್ಕಲು ವೇಣೂರದ ಮಾಲಿಂಗೇಶ್ವರ ದೇವರನ್ನ ಕಾರ್ ಬರ್ತದೆ ಬೇಲ್ಗೆ ಜಪ್ಪೇರು ಅಪ್ಪದೊಂದು ಘೋರ ರೂಪ ಅದೇ ಎಂಕಲೊಂದು ಬಂದ ದೈವ ನರಮಣೆ ಆದಿತ್ನಕ್ಕಲು ದೈವ ನೈಟ್ ಕಲ್ಕುಡನ ಒಂದು ಏನ್ ಮಾಡ್ತಾರೆ ವ್ಯಾಪಾರದಿಂದ ಸ್ಟಾರ್ಟ್ ಮಾಡ್ತಾರೆ ಯಕ್ಷಗಾನ ಬಂದನ್ನು ಸುಮಾರು ವರ್ಷ ಅಂಡು ಭಕ್ತರ ನಾನು ಕೆಲಸದ ವಿಷಯದ ಹತ್ರ ಬುರ್ದಿದ್ದೆ ಮೆಟ್ಲಿಗೆ ಬರ್ಬೇಕು ಈ ವರ್ಷಡು ಮುಲ್ಮೇರಿನೊಟ್ಟಿಗೆ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಪಿರ ಅಂಚ. ಓಕೆ ಧನ್ಯವಾದ. ಶ್ರೀದೇವಿ ಅಗ್ನಿ ಕಲ್ಲುಟ್ಟಿ ನೆತ್ತ ಹಿರಿಯ ಯಕ್ಷಗಾನ ಕಲಾವಿದ ನಮ್ಮೊಟ್ಟಿಗೆ ಉಳ್ಳೇರು ಆಡಪಾತ ಇರ್ತಾಗ ಮಿಜಾರ್ ತಿಮ್ಮಪ್ಪಿ ಓಲ್ಪರ್ದಿ ವಿಜಯರಣ್ಣಪ್ಪನ ಶಿಷ್ಯ ಈ ಯಕ್ಷಗಾನ ಹಾಸ್ಯನೇ ಹಾಸ್ಯದ ಪಾತ್ರ. 42 ವರ್ಷ ವಿಜಯನಲ್ಲ ಯಕ್ಷಗಾನ ಮತ್ತೆ ಮಾಡ್ತಾರೆ ಯಕ್ಷಗಾನ ಪೌರಾಣಿಕ ಪ್ರಸಂಗಗಳು ಪೂರ ಒಂದು ಚೇತನ ಯಕ್ಷಗಾನ ಯಕ್ಷಗಾನ 42ನೇ ವರ್ಷ ತಿರುಗಾಟ ಈತ ಅನುಭವ ಉಂಟು.
ಪಂಡ ಯಾನು ಕಲ್ತೀನಿ ಚಾಲಕ್ಕಿ ನಲ್ಲ ಕಲ್ಪರೆ ಉಂಟು ಒಂದು ಗಂಟೆ ನಲ್ಲ ಯಕ್ಷಗಾನ ನಾನು ಏಜಿತ್ತು ದೇವರು ಪೊನ್ನೆ ಆಯ್ಸ ಕೈಕಾರ ಸಮಾಜ ಚೂರು ಆರೋಗ್ಯ ಸರಿ ಜಾಸ್ತಿ ಪಾತ್ರ ಇನ್ನೊಂದು ಒಂದು ಇಡೀ ಪ್ರಸಂಗಗಳು ವೈಲಾಯರು ಕಾರಣದ ಭೈರವರ ಸುರುಳಿತ್ತದೆ ಕಲ್ಕುಡ ಕಲ್ಲುಟ್ಟಿನಿ ಬಂಧನ ಉಂಟು ಆ ಪಾತ್ರ ನಮ್ಮೊಟ್ಟಿಗೆ ಈ ಯಕ್ಷಗಾನದ ನನಂಜಿ ಪಾತ್ರಧಾರಗಳು ಎರಡು ಪಾತ್ರ ಇರುವಾಗ ಆಯ್ನ ಪುದರ್ಪಲ್ಲ ಈ ಮನೋಹರ್ ಕುಮಾರ್ ಪ್ಲೇಸ್ ಎನ್ನ ಒರಿಜಿನಲ್ ಊರು ತ್ರಿಶೂರು ಕೇರಳ. ಈ ಯಕ್ಷಗಾನ ನಡೆಯುತ್ತದಾದ ಪಾತ್ರ ನಾನು ಕಳನಾಯಕಿ ಕಥಾನಾಯಕಿ ಪೂರ ಮಲ್ಪ ಮಲ್ಪ ಬೇರೆ. ಈ ಯಕ್ಷಗಾನದ ಬಗ್ಗೆ ಒಂಚೂರು ಈ ಯಕ್ಷಗಾನದ ಬಗ್ಗೆ ಎನ್ನ ಬದುಕೆ ಯಕ್ಷಗಾನ, ಯಾರು ಬದುಕುದ್ರೆ ಯಕ್ಷಗಾನ, ಎನ್ನ ಜೀವನನೇ ಯಕ್ಷಗಾನ. ಜೇತು ವರ್ಷ ಯಾನ 52 ವರ್ಷ ಆಂಡ ಇತ್ತೆಂಕ 25 ವರ್ಷ ಹೌದಂడి. ಯಾನ ಬದುಕುದ್ರೆ ಯಕ್ಷಗಾನಡು ಇನ್ನೆಲ್ಲ ದಾಲಜಿ ಅಪ್ಪೆಮ್ಮೆದಾಲ ಯಕ್ಷಗಾನಡು ಇತ್ಯಾಣ ಬೊಕ ಯಾನ್ ಧರ್ಮಸ್ಥಳದ ಲಲಿತ ಕಲಾ ಕೇಂದ್ರಡು ಕಲ್ತೀನಿ. ಎನ್ನ ಗುರುಕುಲ ಪಡ್ಡೆ ಚಂದಣ್ಣಿ 6ನ ಶಿಷ್ಯನಕಲು ಇತ್ತೆ ಪ್ರತೀತಿ ಡಿಪುಣ ಪ್ರಸಿದ್ಧಿ ಡಿಪುಣಕಲು 6ನ ಶಿಷ್ಯನಕಲು ಧರ್ಮಸ್ಥಳದ ಆಶಯಡು ಈಗಿನ ಯಕ್ಷಗಾನದ ಬದುಕಾಣ. ഞാനൊരു 9 വർഷമാണ് വെങ്കിനാഥേശ്വര മേള. എനിക്ക് സുരേന്ദ്ര മല്ലിയർ മര്യാദ കുറപ്പേര് പണവ് കുറപ്പേര് പൊരുളോട് തൂവൻ പേര് 5-13 ಕೊಂಚ 13 ವರ್ಷ ಕದ್ರಿ ಮೇಳದ ಯಜಮಾನ ಆದಿತ್ಯಾನ ಮೇಳ ನಡಪದ 13 ವರ್ಷ 2 ವರ್ಷ ಮಧುರ್ ಮೇಳದ ಪಾರ್ಟ್ನರ್ಶಿಪ್ ಮಾಡಿ. ಯಕ್ಷಗಾನದ ನನಂಜಿ ಪಾತ್ರಧಾರಿ ಉಳ್ಳಿ ಎರಡು ಪಾತ್ರ ಇರ್ಪಾಗ ಇರ್ನ ಪುದರ್ಪಲ್ಲ ಸುಳ್ಳ್ಯರ್ ಏತು ವರ್ಷ ಯಕ್ಷಗಾನ 35 ವರ್ಷ. ಈ ಯಕ್ಷಗಾನದ ದಾದ ಪಾತ್ರ ಈ ಪ್ರಸಂಗಡು ಅನುಕೂಲ ನಾರಿ ಕೊಂಡ್ಕೊಂಡು ಬಾರ್ದು ಆ ಪಾತ್ರದ ಬಗ್ಗೆ ಪಾತ್ರ ಪಂಡ ಒಂಜಿ ಒಳ್ಳನ ಬಲಾತ್ಕಾರ ಮಲ್ಪನ ಸೀನ್ ಸನ್ನಿವೇಶ ಅಲ್ಲಿನ ಮನವೊಲಿ ಸೇರಿಕೊಂಡದ್ದು ಮಲ್ಪನ ಒಂದು ಪಾತ್ರ ಹಾಗೆ ಅಲ್ಲ ಒಳ್ಳ ವಿಷಯ ಇತ್ತು ಓ ಮತ್ತೆ ಯಕ್ಷಗಾನ ಮಲ್ತದ ತುಂಬ ಯಕ್ಷಗಾನ ಮೇಳೂರು ಬೊಪ್ಪನಾಡು ಕಟೀಲು ಕೊಲ್ಲಂಗಾಣ ವಾಚಿಕೆರೆ ಪ್ರಸ್ತುತ ಈ ಮೇಳೂರು ದೊಡ್ಡ ಉಂಟು. ಹೊಸ ಅನುಭವ ಆದುಕೊಂಡು ಮಗನ ತಳ್ಳು ಬೇರೆ ನೋಡ್ತಾರೆ ಎನ್ನ ಅಜೇಯವಾಯಿನ ನೀರನ್ನ ಕೈಯನ್ನು ಕಟ್ಟಿಸಿದೆಯ ನೀರನ್ನ ಕೈಯನ್ನು ಕಟ್ಟಿಸಿದೆಯ ಕಟ್ಟಿಯೋ ನಾನೆಂದು ಕಲ್ಕುಡನು ಇವನೆಂದು ಕಲ್ಲಟ್ಟಿಯೋ ನಾನೆಂದು ಕಲ್ಕುಡನು ಇವನೆಂದು ಬಿಡಲಾರೆ ನಿನ್ನ ಬಿಡಲಾರೆ ಬಿಡಲಾರೆ ನಿನ್ನ ಬಿಡಲಾರೆ ನಿನ್ನ ಬಿಡಲಾರೆ ನಿನ್ನ ಬಿಡಲಾರೆ ಕಾಗಲದ ಕೈರುವನೆ ಸುವರಿಯ ಮಾತನ್ನು ಕೇಳಿದೆಯ ಸುವರಿಯ ಮಾತನ್ನು ಕೇಳಿದೆಯ ಸುವರಿಯ ಮಾತನ್ನು ಕೇಳಿದೆಯ ಪಾತ್ರ ಕೇಳಿದು ವಿಮರ್ಶೆ ಮಲ್ಪಂದೆ ಅವಿವೇಕಿಯಾದ ವ್ಯವಹಾರ ಮದ್ದದ ಪರಿಣಾಮ ನಿನ್ನ ಚಾಡಿ ಪಾತ್ರ ಪಂಡಳದ ಮಗಳು ಪದ್ಮಾಜಿ ಅವಳ ಮಗಳು ಪದ್ಮಾಜಿ ಊರುಡೆ ಮಾತ್ರ ತಿರುಗಾವಳೆಂದು ಪಡಲೆ ಕಾಂಡು
ಇಷ್ಟೇಗಾದ್ರೂ ಪರಮಾಶ್ಚರ್ಯ ಮೈ ನಡುಕಿದು ಶರೀರ ಬೇಕಾದ್ರೆ ಅಂಚಂಡ ತಾಯಿಗಿಂಚ ಯಾರು ಏರು ಕಾರ್ಕಳದ ಬೈರವರಸೆ ಎಲ್ಲ ಪೋಡಿಪಾಯರೆ ಈ ಕೊಟ್ಟು ಕೂತಲು ಬರ್ತಂದಾಗ ಅವು ಸಾಧ್ಯನಾ ಯಾರು ಏರಿದಾಗಿ ಸರಿಪೋಗುತ್ತ ಐದು ಬರೋದು ಎಲ್ಲ ಕಾರ್ಬಾರ್ ಹೆಚ್ಚಿನ ಸಾಮರ್ಥ್ಯದಾದ ಅಂದ್ರೆ ಆ ಪುಟ್ಟು ಕೂತಲಿಗೆ ಸರಿಪೋಡವು ಇಂಥ ದೂರ ಆಲೋಚನೆ ಮಾಡ್ಕೊಂಡಾಗ ತೆಣಕಾಯಿ ಭಾರಿ ಮಲ್ಲ ಮಂತ್ರವಾದಿ ಮತ್ತದು ಎತ್ತಿರುವವರೆಗೆ ನೇತ್ರಾವತಿ ಅವು ಮಾಡಿ ಕಲ್ತು ಎಡ್ಡೆ ಬೇರೆ ಕೊಡು ಬಂದ್ಬಿಂದೆ ಮತ್ತಿನ ಕಾಸು ಬರೋಡು ಅಪ್ಪೆ ಮನೆ ಸಾಲ್ಕೊಡು ಒರಿಕೊಡು ಇಲ್ಲಿ ಬರೀ ಕಾವಲು ಐಕು ಬೋಣ ಕತ್ತಲ್ಲಿ ಬುಕ್ಕದಾಗತ್ತೆ ಪಾತ್ರೆ ಮುಸುತ್ತಿದ್ದಿ ಇದರ ಕಾರಣ ನನ್ನ ಕಾಲ ಮೂಲೆ ನನ್ನ ಕಾಲ ಮೂಲೆ ನಿನ್ನ ಪಕ್ಕದ ದಿಕ್ಕುನ ಶಕ್ತಿ ಲೆಂಕಲತ್ತು ಬಿರಬೇಡ ಹೋಗಿನ ಸಾಧಿ ಮಾಡಿದ ಬಿರಾದಿರಲಿಲ್ಲ ಬಿರಾದಿರಲಿಲ್ಲ ಆಮೇಲೆ ಮಲ್ಕೊಳೆ ಸ್ವಾಮಿ ಎಂತಿರುವರು ಬೆಂಕಾಯ್ದು ಬರ್ತಾರೆ ಮಂತ್ರವಾದಿ ಈಗ ಅಂದ ಆ ಕೊಟ್ಟು ಕೂತರೇನೆ ಈಗಿನ ಮಂತ್ರ ಶಕ್ತಿ ಬಂಧನ ಮಾಡ್ತದೆ ಕೊನೆಯಂದಾಗ ಈಗ ಊರುಂಬಳಿ ಬರುವೆ ಊರುಂಬಳಿ ಬಿಟ್ಟು ಬರುವೆ ಎಂಟು ಪತ್ರ ಕೊಟ್ಟು ವಿಶ್ವಾಸ ಎಂಕೊಂಡು ಅಂತ ಅದು ನನ್ನ ಎಂಕು ಬಾಜು ಬೆರಬಳಿ ಬೈರೋರು ಒಪ್ಪಣೆ ಬೇರೆ ಸಂಘಟನೆ ಆ ಭೂತಲೇನೆ ಮಂತ್ರತಂತ್ರ ಉಪಯೋಗ ಬಂದು ಅರಬೈ ದೀಪಿಗೆ ಏನೆಂದು ಬರೋ ಕಪ್ಪುದಾಲ ಕಪ್ಪುದಾಲ ಬಂದಾಗ ಎಷ್ಟು ಜನ ಸಿಗ್ತೇವೆ ಅಕೈದು ಮುಡ್ದೆ ಬೈದಿವಿ ನೀವುಲ್ಲ ಅಂದ್ರಿ ಭೈರವರಸ್ನಾಡೆ ಪೋಯಿಂದಾಗಿ ಭೈರವರಸ್ನಾಡೆ ಪೋಯಿಂದಾಗಿ ಬಂಧನ ಮಾಡ್ಬೇರೆ ಯಾನ್ ದಿಕ್ಕೇನ ಇನ್ನ ಬಂಧನಕ್ಕೆ ಯಾನ್ ದಿಕ್ಕೇನ ಬಂದ ಈ ಕಲತ್ಯಾನು ಎಷ್ಟು ಜನ ಬಂಧನ ಮಲ್ತು ಕೊಡ್ತೆ ಅರಸುಳಿಗೆ ಪಾತ್ರೆ ಕೊಡ್ತೆ ಇದೆಷ್ಟು ಒಂದು ತಾರೆದಲ್ಲ ಬೊಕ್ಕುತ್ತಿದ್ದಿ ಯಾರ್ದು ಓತಿಲು ಯಾರ್ದು ಓತಿನ ಕಲ್ಲುಟ್ಟಿ ಇದೀಗ ಬೈದಿನ ಅಪ್ಪ ಎಲ್ಲ ಬಡದೆ ಕಲ್ಲುಟ್ಟಿ ಮೇಲ್ದು ಬೈದ ಇದೆ ಒತ್ತೊಂದು ಹಾಕ್ತೀನಿ ಓದ್ ಹಾಕ್ತೀನಿ ದುಡ್ಡು ಕಾಸು ಕೊಡುವುದು ಏನಿಲ್ಲ ಮನಸ್ಸಿ ಅದು ಮಾತೆಲ್ಲ ಇಟ್ಕೊಂಡು ಕಾಸು ಕೊಡುವುದು ದುಡ್ಡಾವಡು ಓಟಿಂದ ಬಂಡಿ ಜಾನ ಈ ಬಂಡನೆ ಯಾರಿಗೆ ನೋಡಿ ಈಗ ಆಸೆ ಹೋಗತ್ತ ಕಾಸುದ ಈ ಜಾನ ಇರಬಿಟ್ಟವ್ರ ಕಲ್ತಿರ್ತೀವಿ ಎಂಚಿನ ಅಂದು ಗೊತ್ತಿಚ್ಚಿ ಎಂಚಿನ ನೀಲೇವಡು ಈ ಎಂಚಿನ ಪಲ್ಪ ಅವನು ಕೇಳುವೆ ನಾನೇ ಅವಳು ನಮ್ಮಿನಡೆ ಇಂಬು ಕೊರ್ಪಂದ ಕಡೆ ಬಿಟ್ಟೆ ನಂಬುವೆ ನಮ್ಮೊಂದು ಗೊತ್ತಲ್ಲ ಖಂಡಿತ ಇಂಬು ಕೊರ್ಪೆ ನಾನೇ ಅವಳು ನಿನ್ನ ಬಲ ಎಲ್ಲ ಬಿಡ್ತಾರೆ ಮಂತ್ರ ಉಂಟು ಉಟ್ಪತ ಮಾಡುವೆ ಉಟ್ಪತ
ಧನ್ಯವಾದ ನಂಬೋದಾ ಧನ್ಯವಾದ ಶ್ರೀ ಬೆಂಕಿನಾಥೇಶ್ವರ ಕೃಪಪೋಷಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮುಕ್ಲ ಸಾರಥಿ ನಡತಿನಂಚಿನ ಶ್ರೀದೇವಿ ಅಗ್ನಿ ಕಲ್ಲೂಟಿ ಪನ್ಪಿನ ಈ ಯಕ್ಷಗಾನದ ಲಾಗ್ನ್ ಯಾನ್ ಇಡೆಗೆ ಏನ್ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ಲಾಗ್ ತಿಕ್ಕುವೆ ಏರ್ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜಿರ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚ ನಮ್ಮ ಚಾನೆಲ್ ಏರ್ ಮತ್ತೆ ಸುರು ತೂಂದುಲ್ಲಿ ಏರ್ ನೆನಲ ಸಬ್ಸ್ಕ್ರೈಬ್ ಮಲ್ಜಿರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನ ಸೈಡ್ ಪ್ರಿಂಚ್ ಬೆಲ್ ಬಟನ್ ಉಂಡು ಅವೇ ನಂಜು ಮರೆ ಪಂದೆ ಪ್ರೆಸ್ ಮಲ್ಪಲೆ ದಯಪರ ನೆಕ್ಸ್ಟ್ ಲಾಗ್ ಪರ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕುಡು ಅಪ್ಗಂತೆ ಲಾಗ್ ಇಡೆಗೆ ಏನ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.